ತುಳುನಾಡು ಪುದರ್ ಮಂದಿ ನಂಚಿನ ತುಳುನಾಡದ ಜನಕುಲೇನು ತೆಲಿಪಾಯಿ ನಂಚಿನ ಮಲಯಾಳಂ ಮೂವಿಡು ಆಕ್ಟ್ ಮಲ್ದಿ ನಂಚಿನ ತುಳು ಮೂವಿಡು ಏತೋ ಆಕ್ಟ್ ಮಲ್ದಿ ನಂಚಿನ ತುಳುನಾಡದ ಒನ್ ಆಫ್ ದ ವೆರಿ ಬ್ಯೂಟಿಫುಲ್ ಕುಡಿ ಬಂದು ಪುದರ್ ದೆತ್ತಿ ನಂಚಿನ ಸುಂದರ್ ರೈ ಮಂದಾರ. ಸೊ मेरे ತಂಡದೊಟ್ಟಿಗೆ ಬರೋದಿಲ್ಲರಿ. ಸೊ ಪ್ಲೀಸ್ ವೆಲ್ಕಮ್ ಸುಂದರ್ ರಾಯ್ ಮಂದಾರ ಆಂಟಿ. ಏತ್ ಕಾಪುನು ಕಾತ್ ಕಾಲ್ ಸಾಕಾನು ದೇ ಅನ್ನ ದೇ ಸಾಧಿದುಲೆ ಇರೆ ಬಲ್ತ ಮರ್ಗಿಲ್ ಬಲೆ ಬಲ್ತ ಮರ್ಗಿಲ್ದು ಬಂದ ಪೆಲ್ತ ಮರ ದಿಕ್ಕುಡು ಪೆಲ್ತ ಮರ ಚೂರು ಇಂಚು ಬರ್ತದಂಡ ಅಲ್ಪನಿ ಮಟ್ಟ ರೋಡ್ ದಿಕ್ಕು ನಾ ಮಟ್ಟ ರೋಡ್ ಸೀದೆ ಎದ್ದು ಬರ್ತಾರಂಡ ಅಲ್ಪನೆ ಐದು ಕೊಡಿ ಓಡು ಐದು ಪಕ್ಕ ಓಟೆ ಪೋಡು ಪಕ್ಕಡೆ ಮೂಜೂರು ಪೆನ್ನ ಲಗಡೆತ್ತಾರತೆ ಅಂದ ನಿಕ್ಕಿ ಬಣ್ಣನೆ ಪಂಡ್ರಾಯ್ತೆ ನಿಕ್ಕಿ ಅಂದು ಓಂಡು ಜನ ಓಂಡು ಮಾರ್ಯ ಜನ ಬರ್ಪುನಣ್ಣ ಜನ ಬರ್ಪುಂಡು ದೇ ಆರ್ನ ಒಂಜಿ ಸಮಸ್ಯೆ ಏನ ಮಂಡ ಅರೆಗೆ ಪರಿಹಾರ ಕೊರ್ನಾಡು ಅರೆಗೆ ಪರಿಹಾರ ಕೊರ್ನಾಂಡ ಇನ್ನ ಪರಿಹಾರ ಪೂರ ಸರಿ ಮಲ್ಪೇರು ನಮಕ್ ಪರಿಹಾರ ತಿಕ್ಕುಂದಾಂಡ ಪರಿಹಾರ ಖಂಡಿತ ಕೊರ್ಕ ಪಳ್ಳೆಕ ಕ್ಯಾಮರಾ ಬರಡಿ ಕ್ಯಾಮರಾ ಬರಡಿ ಓಡ್ ಜನ ಓಡು ದೇ ಓ ಕತ್ತ ಬಣ್ಣ ಬಲೆ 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 ಪಾರ್ಥ ಅಜ್ಜಂತು ಜನ್ನಾಗಿ ಪಾರ್ಥ ಅಜ್ಜಂತುಜಿ ಮುಲ್ತ ನೆಲ ಸಮೈಚ ನೆಲ ಸಮ ಉಂಡು ಈರ್ ಪಾರ್ಥ ನಡಪುನೆಂಚ ಇತ ಯಾನ ಪರ್ದಂಚ ನಡಪುಣಿಂದ ಮನ್ಪಿನೇ ಬೊಕ್ಕ ದುಃಖವು ಅಡ್ಡೆ ಮುಂಟ ಇರೋರ ಪೋದುವಲ್ಲಿ ಈ ನೀರು ಸಮ ಉಳ್ಳಾರ ಯಾನು ಪರ್ದಂಚ ನೀರು ಪರಂದೆ ನೆಂಚಾತಾರ ಬಂಡು ಕಾತಪ್ಪಣ್ಣ ಯಾನು ಪುಟ್ಟನಾಗ ನೆಂಚನೆ ಪುಟ್ಟನಾಗ ನೆಂಚನೆ ಅಂಜಂಡ ಸೈನಾಗ ಸರಿಯವ ಕಾಂತಪ್ಪಣ್ಣ ನಮಸ್ಕಾರ ನಮಸ್ಕಾರ ಯಾನು ಸೂರ್ಯೋದಯ ಚಾನಲ್ ಹಿಡ್ದು ವರದಿಗಾರೆ ಬೈದಿನಿ ಯಾನ ಮುಳುವಂತೆ ಅಮಲೋದಯ ಉಳ್ಳೆ ಬಂದೆ ಎಂಕ್ ಇದರದ್ದು ಕೆಲವು ಸಲಹೆ ಬೊಕ್ಕ ಪರಿಹಾರ ಬೋಡಿತ್ತದೆ ಎಂಕ್ ಪರಿಹಾರ ಕೊರಂಡ ಈರೆಗ್ ಪರಿಹಾರ ಖಂಡಿತ ಖಂಡಿತ ಎಂಕ್ಲ ಸಲಹೆ ಪರಿಹಾರ ತಿಕ್ಕಂದಾಂಡ ಇರ ಖಂಡಿತ ಪರಿಹಾರ ಕೊರ್ಕ ಅವೇñ ಅವು ಎಂಕ್ಲ ಕ್ಯಾಮರಾ ಬೋರ್ಡ್ ಬೋರ್ಡ್ ಈರ್ ಪಾತಿರ ಒಂದೆಪ್ಪೆ ಆರ್ ಶೂಟಿಂಗ್ ಮಲ್ತೋದೆಪ್ಪೆ ಸರಿ ಪಾರ್ಲೆ ಅವೇ ಎಂದೆ ಎಂಚಿನ ಬಟ್ಟ ಸುರೂಕಿ ಅನ್ನೊಂಜಿ ಎರಡು ಪ್ರಶ್ನೆ ಕೇಳೋದಿಪ್ಪೆ ಕೇಳಿ ಕೃಷಿ ಬೊಕ್ಕ ಉಮಿಲ್ ಈ ಕೃಷಿ ಬೊಕ್ಕ ಉಮಿಲ್ದ ಬಗ್ಗೆ ಕೊಂಚ ಸಲಹೆ ಬೊಕ್ಕ ಪರಿಹಾರ ಬೋಡಿತ್ತದೆ ಸರಿ ಬೇಗ ಕೇಳಲೆ ಓಯ್ತ ಬಗ್ಗೆ ಕೇಳೋಡು ಕೃಷಿದ ಬಗ್ಗೆ ಕೇಳ್ರೋ ಉಮಿಲ್ದ ಬಗ್ಗೆ ಕೇಳೋಣ ಸುರುಕು ಉಮಿಲಿದ ಬಗ್ಗೆನೇ ಕೇಳ್ನೆಟ್ಟೆ ಹೌದಾ ದಯಬಂಡ ಕೃಷಿ ಕುರಿಯಿಂದ ಕೇರಿಗೆ ಉಮಿಲಿ ಅಟ್ಟೆ ಎಂತ ವಿಷಯ ಈ ಉಮಿಲ್ ಆಯ್ತು ಉಮಿಲ್ ಹಿಡ್ದು ಮಲೇರಿಯಾ ಅಂಚಿನ ರೋಗಗಳು ಪ್ರಬರ್ಪುಡು ಸಮ ಇಂದು ಬರಂದಿ ಲೆಕ್ಕ ದಾದ ಮಲ್ಕೊಡು ಉಮಿಲಿ ಪಂಪಿನ ಒಂಜಿ ಉಮಿಲಿಡಿ ಈ ಸಾಂಕ್ರಾಮಿಕ ರೋಗ ಪಂಡ ಮಲೇರಿಯಾ ಹೆಚ್ಚಿನ ಮಾರಣಾಂತಿಕವೈನ ಸೀಕ್ ಮಾತ ಬರ್ಪುಂಡು ಅವೇನು ಎಂಚ ನಿಯಂತ್ರಣ ಮಾಡ್ಬೋದು ಇಂದಿರ್ ಬನ್ಪುಣಿ ಅಂತ ಬರೀ ಎಟ್ಟೆ ಪ್ರಶ್ನೆ ನಮ್ಮ ಜನಕ್ಕಲಿಗೆ ಬೋಡೈನ ಪ್ರಶ್ನೆ ಉಂಟು ದಾಲೇಜಿ ಉಮಿಲಿ ಬರಂದಿ ಲೆಕ್ಕ ಉಮಿಲಿ ನಮ್ಮ ಎಂಚ ಬಂಡ ಈ ಬೊಂಡ ಮಾತ ಬರ್ದು ಆ ಬೊಂಡದ ಹೊಟ್ಟೆನ ದಕ್ಕಿ ಅಂದಾಂಡ ಐಟ್ ನೀರು ಉಂಟುದು ಐಟ್ ಉಮಿಲಿದಂಚಿನ ಕ್ರಿಮಿ ಮಾತ ಉತ್ಪತ್ತಿ ಆಗ ಸರಿ ಅಂಚ ನನ್ನ ಮಿತ್ತು ಬೊಂಡ ಬರ್ದು ನಮ್ಮ ಬೊಂಡದ ಬಾವಿನಿಂಚ ಬೆರೆಸದು ತಿನ್ಪಣ ಅಂಚ ಬೊಂಡದ ಹೊಟ್ಟೆನ ದಕ್ಕೆರೆ ಬಳ್ಳಿ ಅವೆಲ್ಲ ಗರ್ತು ಓಡಿ ಉಮಿಲಿ ಐನ ಅಮ್ಮ ಓಲ್ ಉತ್ಪತ್ತಿ ಆಗ್ತದೆ ಸರಿ ಈ ಉಮಿಲ್ ಎಂಚ ಕೆರೋಲಿ ಎಂಚ ನಾಶ ಮಲ್ಕೋಲಿ ಉಮಿಲಿ ಬರಂದಿ ಲೆಕ್ಕ ನಮ್ಮ ದಾದ ಮಲ್ಪೋಡು ಎಂತ ಪ್ರಶ್ನೆ ವೀರ್ನ ದಲೆಜಿ ಉಮಿಲಿ ಪರಿಸರ ಮಾತ ಕ್ಲೀನ್ ಇಚ್ಚಿಂದಾಂಡ ಉಮಿಲಿ ಮಾತ ಉತ್ಪತ್ತಿ ಆಗ್ಬೋದು ನಮ್ಮ ಇಲ್ಲದ ಉಳ್ಳಾಯಿ ಕಕ್ಕುಸು ಟಾಯ್ಲೆಟ್ ಮಾತ ಇಲ್ಲದ ಉಳ್ಳಾಯಿ ಕಟ್ಟ್ಯಾರೆ ಇಲ್ಲದು ಒಂಜಿ 3-4 ಕಿಲೋಮೀಟರ್ ದೂರ ಒಡೆ ಕಟ್ಟ ಅರ್ಜೆಂಟ್ಗೆ ಬತ್ತಂಡ ರಿಕ್ಷೋಡು ಬೋಡು ಉಮಿಲಿ ಎಂಚ ಉತ್ಪತ್ತಿ ಆಗ್ಬೋದು ಬೇಗ ಉಮಿಲಿ ಉಮಿಲಿ ಎಂಚ ಉತ್ಪತ್ತಿ ಪಂಡಾರು ಉಮಿಲಿ ಎಂಚ ಕೆರೋಲಿ ಉಮಿಲಿನಿ ಕೆರುಲಿ ಬಾರಿ ಶೋಕದ ಪ್ರಶ್ನೆ ಉಮಿಲಿನ ನಮ್ಮ ದಾದ ಅಲ್ಬೋಡು ಅಂಡ ಮೂಜಿ ದಿನತ್ತ ದುಂಬುಡು ಪರಂಗನ ಖಜಿಪುದ ಬಿಸಲೇನು ಸೀದಾ ಕಣತ್ತು ದಿಂಚ ಜಾಲ್ಡ್ ದಿತ್ತ ಜವಣಿಯರ್ ಮಾತ ತಿನ್ಪತ್ತ ಎಂಚಿನ ಗುಟ್ಕಾಗೆ ಎಂಚಿನ ಮಾವ ಮದು ಒಂದೇನು ಮಾತ ಬಿಸಲೆಗೆ ಬಿರ್ಕು ಈ ಬಿಸಲೆಗೆ ಬಿರ್ಕಿನ ಈ ಕಮ್ಮೆ ನೋಡು ಉಮಿಲಿ ನಾಡ್ದು ಬರ್ತದೆ ಆ ಬಿಸಲೆ ಅಟೇಗೆ
ತಾಲೂಕು ಆಫೀಸದ ಗೌರ್ಮೆಂಟ್ ಬೇಲೆ ದಾಖಲ ಅಕ್ಲೇನಲ್ಲಿ ತಂದು ಬತ್ತದು ಉಮ್ಮಿಲಿನ ಹಾಕಿ ಅವು ಗೌರ್ಮೆಂಟ್ ಬೇಲೆ ದಕ್ಲಿಂದ ಯಾಕದಕ್ಕೆ ಬಂಡಾಕಲು ತಾಲೂಕು ಆಫೀಸದ ಉಮ್ಮಿಲಿ ಲೈನ್ ಹಾಕಿದ್ದಕ್ಕೆ ಎಂತ ವಿಷಯ ಅಂಚನೆ ನಾನು ಕೃಷಿತ ಬಗ್ಗೆ ಮರಾಠಿ ಕೇಳುವೆ ಕೇಳ ಈ ಕಂಗುಲು ಬಲದ ಅಂತ ಪಲ್ಕುನು ದಾನೆ ಅಂತ ಕೇಳೋದಿಲ್ಲ ಬಂಡ ಕಂಗುಲು ಸಪುರಾದ ಬಲದ ಅಂತ ಪಲ್ಕೊಂದುಂಡು ದಾನೆ ಬಂಡ ಎನ್ನ ಲೆಕ್ಕ ಐಕದಾದ ಅನ್ಬೋಡು ಬಂಡ ಈ ಕಂಗದ ಮುದ್ದೆಲ್ನ ಒಂಜಿ ಮೂಜಿ ಫೀಟ್ ದಾತ ಗುಂಡಿದೆತ್ತದು ಐಕೊಂಜಿ ರಟ್ಟಿ ಕಿಲತ್ತಾತು ಬೋರ್ನ್ವಿಟಲ ಒಂಜಿ ಅರ್ಧ ಕಿಲತ್ತಾತು ಹಾರ್ಲಿಕ್ಸ್ ಬಾರ್ದು ಊಟ ಮಾಡಿ ಮುಚ್ಚಿಲಿ ಅವು ಲಾಕ್ ದಷ್ಟ ಪುಷ್ಟವಾದ ಸರ್ತ ಉಂಟಿರ್ಲ ಯಾವ ಅವು ಮಾತ್ರ ವೀಕ್ನೆಸ್ ಸ್ವಾಮಿ ಅಂಚನೆ ತಾರೆಡು ತೆಂಡೆಲ್ ದಾನೆ ಉಂಟು ಜಿಂದಕ್ಕೆ ಏನೊಂದಿಲ್ಲ ಐನು ದಾದ ಅನ್ಬೋದು ದಾದ ಮಲ್ ತಾರೆದ ಮುದ್ದೆಲ್ನ ಅರ್ಧ ಫೀಟ್ ದಾತ ಗುಂಡಿದೆತ್ತದು ಐಕ 4 ಕಿಲತ್ತಾತು ಫೆವಿಕಲ್ ಬಾರ್ದು ತಾರೆಡು ತೆಂಡೆಲ್ಲ ತೈನ ಅಮ್ಮೆಲ್ಲ ಉಂಟು ಅಂಚನೆ ತರಕಾರಿದ ಬಗ್ಗೆ ಕೇಳುವೆ ಈ ಬೇಂಡೈ ಬಿತ್ತಬಾರ್ದು ದೈ ಮಲ್ಪೇರು ಐಟ್ ಬೋಳೆನಾಥ್ ಬೇಂಡೈ ಆಪುಜಿ ದಾನೆ ಅಂತ ಕೇಳುದು ಬೇಂಡೈದ ದೈಟ್ ಬೇಂಡೈ ಆಪುಜಿ ಎನ್ನ ಬರೋನುಂಡತೆ ಬೇಂಡೈದ ದೈಟ್ ಬೇಂಡೈ ಆಪುಜಿ ದಾನೆ ಬಹುಶಃ ಅವು ಈ ಐತಾರ ಕಣತ್ತದ ನಟ್ನ ದೈ ಅದು ಗೌರ್ಮೆಂಟ್ ರಜೆ ತಾನಿ ನಟ್ನ ದೈಟ್ ಬಿಲ್ಕುಲ್ ಬೇಂಡೈ ಏರ ಸಾಧ್ಯ ಐಕಿರ್ದಾದ ಅನ್ಬೋದು ದಾದ ಮಲ್ಕೊಡ್ಬಲ್ಲ ಸೋಮವಾರದ ನೀ ಸಂತೆಗಬಹುದು ಒಂಜಿ ರಡ್ಡು ಬೇಂಡೈನ ಕನತ್ತದು ಈರು ನಟ್ನ ಬೇಂಡೈದ ದೈ ಕಿಂಚ ತೋಜ ಹೊಡಿ ಈ ಬೇಂಡೈದ ದೈ ಎಲ್ಲೆರ್ದು ಬೊಕ್ಕ ಬೇಂಡೈ ಆಯ್ತಿನ ಕೆರ್ವೇನಿ ನನದು ಅವು ನೆನೆಪಾದ ಬೊಕ್ಕ ಬೇಂಡೈ ಆಯರ್ಲ ಯಾವ ಆಯ್ತಿಂದ ತಿಮ್ಮರೆದ ಚಟ್ನಿ ಸರಿ ಕಾಂತಪ್ಪಣ್ಣ ಕೃಷಿತ ಬಗ್ಗೆ ತರಕಾರಿದ ಬಗ್ಗೆ ಲಾಸ್ಟ್ ದೃಷ್ಟಿಗೆ ಅಂತ ಒಂದು ಬಸ್ಸಲ್ಲೇ ಬೊಲೆ ಪವೇರಿ ಈ ಬಸ್ಸಲ್ಲೇ ಬೋಡೆನಾಥ್ ಯಾವ್ಜಿಗೆ ಮಸ್ತ್ ಬಸ್ಸಲ್ಲೆದ ಬುಲೆ ಬುಲೆ ಪೌಡ್ ದಾದ ಮಲ್ಪೋಡು ಬಸ್ಸಲೆದ ಬುಲೆ ನನ್ನಲಾತ್ ಜಾಸ್ತಿ ಅವಡು ನನ್ನ ಮಿತ್ತು ಬಸ್ಸಲೇನು ದುಂಪುಗು ಬುಡ್ಡಿಯರೆ ಬಳ್ಳಿ ಸ್ವಾಮಿ ಶಾಮಿಯಾನ ಬಾರ್ದು ಶಾಮಿಯಾನ ಇಲ್ಲಿ ಏತಲ್ಲ ವಿಜಯನಾಥ್ ಸಿಟ್ಟಿರಗೆ ಅಂತ ಎಂತ ವಿಷಯ ಆವಾಡಿ ಅಂಚನೆ ಯಾನಂಜಿ ಈ ಜನಸದತ್ತನಿ ನಡತೊಂದುಂಡು ಜನಸಾಮಾನ್ಯರಿಗೆ ಪೋಯರ ಬರ್ರ ಬಾರಿ ಬಂಗ ಒಂದುಂಡು ನಡತೊಂದ ಬಸ್ ಇಟ್ಟು ತುಲೈತ ಬೊಲ್ಪುಗು ಶಾಲೆಗೆ ಪೋಯರ ಜೋಕ್ಲೆ ಬಂಗ ಹಾಪುಡು ಬೇಲೆ ದಕ್ಲೆ ಪೋಯರ ಬಂಗ ಹಾಪುಡು ಅಂಚ ಹಿರಿಯ ನಾಗರಿಕರೇ ಪೋಯರ ಬಂಗ ಹಾಪುಡು ಅಂಚನೆ ಈ ಬಸ್ ಇಟ್ಟು ರಶ್ ಒಂದು ಲೆಕ್ಕ ದಾದ ಮಲ್ಪೊಲಿ ಎನ್ನ ಬರೋನು ಸ್ವಾಮಿ ಅವಳು ಬರ್ತಿದ್ದ ಅವಳು ಖಂಡಿತ ಬರ್ತು ಅಂಚ ಈ ಬಸ್ ಇಟ್ಟು ರಶ್ ಒಂದು ಲೆಕ್ಕ ಇನ್ನು ಎಂಚಿನ ಮಲ್ಪೊಲಿ ಕೊಂಡ ಬಸ್ ರಶ್ ಜಾಸ್ತಿ ಆಯ್ತು ಪುಣ್ಯನಕ್ಲಿಗೆ ಜೋಕ್ಲಿಗೆ ಜವನಿರಿಗೆ ಪ್ರಯಾದಕ್ಲಿ ಪೋಯರ ಬಂಗ ಹಾಪುಂಡು ಪ್ರಶ್ನೆ ಇರ್ನ ದಾಲಜಿ ನನ್ನ ಬಸ್ ಪ್ರಯಾಣ ಮಲ್ಪುಣ ಪ್ರಯಾಣಿಕರು ಪಟ್ಟದು ಬಸ್ ಪಟ್ಟದು ಬಂಡ ಪುಂಜನಕ್ಲಿ ಕುಸುಮ ಟ್ರಾವೆಲ್ಸ್ ಸುಮಾ ಟ್ರಾವೆಲ್ಸ್ ವಸಂತಿ ಟ್ರಾವೆಲ್ಸ್ ಇಂಚಿತ್ತಿನ ಬಸ್ ಇಡ್ಬೋದು ಜವನಿಯರು ಮಾತ ಮಹೇಶ್ ಟ್ರಾವೆಲ್ಸ್ ವಿಜಯ ಟ್ರಾವೆಲ್ಸ್ ರಾಘವೇಂದ್ರ ಟ್ರಾವೆಲ್ಸ್ ಇಂಚಿತ್ತಿನ ಬಸ್ ఒక ప్రయాణికులు మొత్తం సిపిసి శంకర్ విఠల్ మొత్తం కొండ ಪೂರ ಪಟ್ರು ಬೇತೆ ರಶ್ ಕಮ್ಮಿ ಇತ್ತು ಸೀದಾ ಬಸ್ ಐನ ಅದಕ್ಕೆ ಎಂತ ವಿಷಯ ಟಿಕೆಟ್ ಮಲ್ಪೋಡು ಮಾತ್ರ ಖಂಡಿತ ಟಿಕೆಟ್ ಮಲ್ತದೇ ಪೋಡು ದಯಪಟ್ಟ ಡೀಸೆಲ್ ಬರೋ ರೇಟ್ ಜಾಸ್ತಿ ಆಗ್ತದೆ ಅವಂದು ಬೊಕ್ಕೆಂಚಿನ ಪಂಡ ಈ ಡಾಮರ್ ಪಾಡುವೆ ರೋಡ್ಗು ಡಾಮರ್ ಪಾಡ್ದು ಕಡೆ ಮುಟ್ಟ ಎತ್ತುಜಿ ಡಾಮರ್ ಲಕ್ಕದ ಪೋಪುಂಡು ಈ ನೆಕ್ ದಾದ ಒಂಜಿ ಮಾರ್ಗಗೂ ಪಾಟ್ನೆ ಡಾಮರ್ ಲಕ್ಕಂದೆ ಪೋಂದಿ ಲಕ್ಕದ ಪೋಂದಿ ಲೆಕ್ಕ ದಾದ ಪರಿಹಾರ ದಾಲೆಜಿ ನನ್ನ ಮಿತ್ತು ಮಾರ್ಗಗೂ ಡಾಮರ್ ಪಾಡ್ರೆ ಬೆಳ್ಳಿ ಬೊಕ್ಕ ಬಸ್ದ ಟಯರ್ಗೆ ಪಾಡು ಕೋಡೆ ಲಕ್ಕೊಂಡು ತೂಕಾಗೆ ಎಂತ ವಿಷಯ ನನ್ನ ಒಂಜಿ ರಾಜಕೀಯದ ಒಂಜಿ ಕ್ವಶನ್ ಕೇಳೋದಿಲ್ಲ ಇತ್ತೆ ಈ ರಾಜಕಾರಣಿಗಳು ಪೂರ ಸೇರ್ದು ನಮ್ಮ ಜೀವನಾಡಿ ಆಯ್ನ ದಕ್ಷಿಣ ಕನ್ನಡ ಜಿಲ್ಲೆದ ನೇತ್ರಾವತಿ ನದಿನ ತಿರ್ಗಾ ಓಡುವಂತ ಪನೊಂದುಲ್ಲೆ ನೀರು ಎಂಜಿನ ನೇತ್ರಾವತಿ ಸುದೇನಿ ತಿರ್ಗಾ ಎಂಜಿನ ಬಸ್ದ ಸ್ಟೇರಿಂಗ್ ಅವು ಒಂಜಿ ಪ್ರಕೃತಿ ಸೃಷ್ಟಿ ಆಯ್ನ ಆತ ಪುಣ್ಯವಾಯ್ನ ಜೀವನಾಡಿ ನಮ್ಮ ನೇತ್ರಾವತಿ ಐನ ತಿರ್ಗೇರ್ನ ಅಕ್ಳು ತರೆ ತಿರ್ಗದು ಬುರ್ದು ಸೈವೆ ಅವು ಬಿಡ್ಲೆ ಅವು ಅಕ್ಲೆ ಪರಿಹಾರ ನಾಡುವೇರು ಸರಿ ಆವಾಡು ಬಾರಿ ಖುಷಿ ಆದ ಈ ರೀತಿ ಈ ಜವಾನಿಯರಿಗೆ ಪುರ ಒಂಜಿ ಈರ್ನ ಕವನದ ಮುಖಾಂತರವಾದ ಅಕಲ್ ಪರಿಯರ ಬಲ್ಲಿ ಪರ್ದಂಡ ಇಟ್ಟು ಮಸ್ತ್ ಶ್ರೀಕ್ ಬರ್ಪುಡು ಇದಕ್ಕೆ ಒಂಜಿ ಕವನದ ರೀತಿ ಒಂಜಿ ಅಕಲಿಗೆ ಸಂದೇಶ ಕೊರಿಯರ್ದಂಡ ಬಾರಿ ಏತೋ ಯುವಜನ ಹಂಗ ಗಂಗಸರ ಬರ್ದು ಗಂಗಸರದ ಹಾಲು ಅಭ್ಯಾಸ ಬಿಡ್ದು ಅಕಲ್ನ ಜೀವನವನ್ನು ಹಾಳು ಮಲ್ತೊಂದುಳ್ಳೀರಿ
ಅಕ್ಲೇಕ್ ಇನ್ನೊಂಜಿ ಕವನದ ಮುಖಾಂತರ ಒಂಜಿ ಸಂದೇಶ ಕೊರೋಡು ಪರಂಡದಾನೆ ಪರಡುಂದುದಾನೆ ಪರದು ಮನದಾನಿ ಮಂಡೆ ಮಾತ ಬೇನೆ ಪರಿಯರೆ ಬಲ್ಲಿಂದ ಪನ್ಪುಂಡು ಸರಕಾರ ಇನಿ ಪರಿಯರೆ ಬಲ್ಲಿಂದ ಪನ್ಪುಂಡು ಸರಕಾರ ಇನಿ ಪರ್ಣನೆ ತಿಕ್ಕೊಂಡು ಸರಕಾರಗೆ ಕಾಸು ಗೋಣಿ ಗೋಣಿ ಪರ್ಣದಾನೆ ಪರಡುಂದುದಾನೆ ಬರದು ಮನದಾನಿ ಮಂಡೆ ಮಾತ ಬೇನೆ ಪರ್ಣಗ ಒಟ್ಟುಗು ಉಪ್ಪುವೆರೆ ಅಕುಲು ಮುಕುಲು ಪರ್ಣಗ ಒಟ್ಟುಗು ಉಪ್ಪುವೆರೆ ಅಕುಲು ಮುಕುಲು ಪರದು ಸೀಕಡು ಜೆತ್ತುಂಡ ಬೋಡು ಇಲ್ಲದ ಅಕುಲು ಪರ್ಣದಾನೆ ಪರಡುಂದುದಾನೆ ಬರದು ಮನದಾನಿ ಮಂಡೆ ಮಾತ ಬೇನೆ ಪರ್ಣಗ ಕಾಸು ಖಾಲಿ ಹಾಪುಂಡು ಕಟ್ಟ ಕಟ್ಟ ಪರ್ಣಗ ಕಾಸು ಖಾಲಿ ಹಾಪುಂಡು ಕಟ್ಟ ಕಟ್ಟ ಪರದು ಸೀಕಡು ಸೈತುಂಡ ಅಕೇರಿಗೆ ಬೋಡು ಬೆದಿರ್ದ ಛತ್ತ ಪರ್ಣದಾನೆ ಪರಡುಂದುದಾನೆ ಬರದು ಮನದಾನಿ ಮಂಡೆ ಮಾತ ಬೇನೆ ಪರ್ಣಗ ತಿನ್ಪೆರು ಮೀನು ಕೊಟ್ಟೆಯಿ ಖಾನೆ ಪರ್ಣಗ ತಿನ್ಪೆರು ಮೀನು ಕೊಟ್ಟೆಯಿ ಖಾನೆ ಪರದು ಬಿಲ್ಲು ಬಣ್ಣಗ ಅಕೇರಿಗು ತೂಪೆರು ಮೋಣೆ ಮೋಣೆ ಪರ್ಣದಾನೆ ಪರಡುಂದುದಾನೆ ಬರದು ಮನದಾನಿ ಮಂಡೆ ಮಾತ ಬೇನೆ ಈತು ಪಂಡದು ಎನ್ನ ದೊಂಡೆ ಮಾತ ಬೇನೆ ತಲ ಕಣ ಇದಾರ ಇರೇ ಕೊರ್ಪುಡು ಕಾಂತಪ್ಪನ ಇರೇ ಕೊರ್ಪುಡು ಸರಿ ಇದೇ ಈರ್ ಪನ್ಪಾರು ಪರ್ರ ಬಲ್ಲಿಂದ ಈರ್ ಪೂರ್ದಕ್ಲೆ ಮಾತ ಪನ್ಪಾರು ಸರಿ ಅಂಡ ಈರ್ ಈ ನಮ್ನೆ ದಾಯ ಪರ್ಪಾರ್ ಪಲ್ಲೆ ತುಳೆ ಶಾಲೆಡು ಮಾಸ್ಟರ್ನಕ್ಲು ಜೋಕುಲ್ಡವನ್ ಬೇರೆ ನೀವು ನಾಳೆ ಬರುವಾಗ ಕಾಫಿ ಬರೆದುಕೊಂಡು ಬರಬೇಕು ಅಂತ ಅಂಚಂದು ಮಾಸ್ಟರ್ ಬರೇಪೆ ಜೋಕುಲ್ಡವನ್ ನಿಮ್ದು ಯಾನು ಬರೋಲಿ ಊರ್ ದಾಖಲು ಬರ್ತಿರ್ದ ಯಾವ ಮುಗಿನತ್ತೆ ನಮಸ್ಕಾರ ಇದೇ ಬೋಡ ಮಾತಾ ಕೊಡ್ಕ ಬೈದಿನತ್ತೆ ಬೈದಿನ ಪೂರ ಬೈದಿನ ಸುಂದರ್ ರೈಸ್ ಸರ್ ಇರೇನ್ ಮುಲ್ಪತ್ತುವರ ಮಸ್ತ್ ಖುಷಿ ಆವೊಂದುಂಡು ದಾಯಪಂಡ ತುಳು ರಂಗಭೂಮಿಡ್ ಇರ್ ಮಲ್ಲ ಕಲಾವಿದರು ಅಂಚನೆ ತುಳು ಮೂವಿಡ್ಲ ಆಕ್ಟ್ ಮಲ್ತದು ಸೊ ತುಳು ನಾಡದ ಜನಕ್ಲೆಗ್ ಬಾರಿ ಪರಿಚಿತರು ಅಂಚನೆ ನನ್ನ ಸ್ಯಾಂಡಲ್ವುಡ್ಗ್ಲ ಎಂಟ್ರಿ ಕೊರ್ತಾರೆ ಇರ್ ಸೊ ನನ್ನ ಕರ್ನಾಟಕಡ್ಲ ಮಾತೆರೆಗ್ಲ ಪರಿಚಿತರ ಆವರ್ ಉಲ್ಲರು ಸೊ ಅಂಚಿತ್ನಾರ್ ನಮನ ಈ ಬಲೆ ತೆಲಿಪಾಲೆ ವೇದಿಕೆಡ್ ಬದ ಪರ್ಫಾರ್ಮೆನ್ಸ್ ಮಲ್ತರು ಬಾರಿ ಖುಷಿ ಆವೊಂದುಂಡು ಇರೇನ್ ಮುಲ್ಪತ್ತುವರೆ ಎನಿವೇಸ್ ಇತ್ತೆ ನಿಕುಲು ಮೂಜಿ ಜನ ಉಲ್ಲರು ಅಲ್ತೀರ್ದು ನಿಖಿಲ್ನ ಪುದರ್ ಊರಿನ ಪನೊಂದು ಬರೋಡು ಸತೀಶ್ ಕಲ್ಲ ಮುಡ್ಕೊಂಡು ಓಕೆ ಚಂದ್ರ ಶೆಟ್ಟಿ ಮಾಲಿ ಓಕೆ ಯಾರು ಸುಂದರ್ ರೈ ಮಂದಾರ ಓಕೆ ಥ್ಯಾಂಕ್ ಯು ಸೊ ನಿಖಿಲ್ನ ಪರ್ಫಾರ್ಮೆನ್ಸ್ ನಮ್ಮನ್ನ ಜನಕ್ಲಿಗೆ ಎಂಚಾಂಡ್ ಅಂಚನೆ ನಮ್ಮನ್ನ ಜಡ್ಜಸ್ ನಕ್ಲಿಗೆ ಎಂಚಾಂಡ್ ಏತು ಖುಷಿ ಆಂಡಂದಕ್ಕೇನ್ಗ ಸೊ ನಮ್ಮ ಫಸ್ಟ್ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಸರ್ ಪಲ್ಲಿ ಇರಿಗೆ ಎಂಚಾಂಡ್ ಮಕ್ಕಳ ಪರ್ಫಾರ್ಮೆನ್ಸ್ ಸರ್ ಫಸ್ಟ್ ವೆಲ್ಕಮ್ ಟು ಅವರ್ ಟೆಂಪಲ್ ನಿಖಿಲ್ ದುಮ್ಲ ಬೈದರ್ ಮಾತ್ರ ನಿಖಿಲ್ನ ಫೀಲ್ಡ್ ನಿಖಿಲ್ನ ಸೋದಪ್ಪರ ನಿಖಿಲ್ ಫಸ್ಟ್ ಟೈಮ್ ಬೈದರ್ ಅಂಚದು ನಂಗೆ ಹೆಂಗೆ ಮಸ್ತ್ ಖುಷಿ ಅಂಚನೆ ಊರ್ದಕ್ಲಾಗಲೇ ಮಸ್ತ್ ಖುಷಿ ಆತನು ನಿಖಿಲ್ ಬೈದರ್ ಅಂದ ಮಂದಾರ್ ಸರ್ ಇರೇನು ನಾನು ಎಕರೆ ಟ್ರೈ ಮಾಡ್ತಿಲ್ಲ ಇರೇನು ಈರತ್ತು ಬೇತಾರೆ ಉಂಟುತ್ತಾರೆ ನಿಂಗೆ ಇತ್ತೆಲ್ಲ ಡೌಟ್ ಉಂಟು ಈನ ಮೇಕಪ್ ಆತು ಶೋಕ್ ಆತನು ಏನು ಗಡಿ ಈನ ಸ್ವರ ಇಂಚು ನಿಂಗೆ ಗೊತ್ತಾಂಡು ಈರಂದು ಮಾತ್ರ ಈನ ಮೇಕಪ್ ಸೂಪರ್ ಉಂಡು 100% ಮಸ್ತ್ ಈನ ಆ್ಯಕ್ಟಿಂಗ್ನ ಲಾಯ್ಕ್ ಎತ್ತಂಡು ಬಗ್ಗೆ ಈನ ಸಪೋರ್ಟುಗಳ ರಂಜನೆಲ್ಲ ಭಾರಿ ಶೋಕ್ ಹಿಡಿತಾರೆ ದ ಪ್ಲೇ ವಾಸ್ ವೆರಿ ನೈಸ್ ಮಾತ್ರ ಏನೆಲ್ಲ ಕೊಟ್ಟು ಬಾಕಿ ರಂಜನೆಗೆ ಪಂಚಸ್ ಒಂಚೂರು ಕಮ್ಮಿ ಇತ್ತನು ಈರ್ನ ಎವ್ರಿಥಿಂಗ್ ವಾಸ್ ಫೋಕಸ್ ಆನ್ ಯು ಸೊ ಐ ಥಿಂಕ್ ವಿದನ್ ಇಟ್ ಇಸ್ ಸೂಪರ್ ಆ್ಯಂಡ್ ಮಸ್ತ್ ಜನಕ್ಕೆ ಲೈಕ್ ಆತನು ಥ್ಯಾಂಕ್ ಯು ಸರ್ ಅಂಚನೆ ಇತ್ತ ಶಿವಶರಣ್ ಸರ್ ಇರ್ಪನ್ ಇರಗೆಂಚಾಂಡ್ ಮಕ್ಕಳ ಪರ್ಫಾರ್ಮೆನ್ಸ್ ಸುಂದರ ಐಕುಲೆ ನಮಸ್ಕಾರ ಈ ಸ್ಟೇಜಿಗೆ ಬರ್ತಾರೆ ಎಂಕ್ಲಿಗೆ ಭಾರಿ ಖುಷಿ ಆ್ಯಂಡ್ ಒಂದು ಮಿಜಾರ್ ದಕ್ಲೆಗಿಲ್ಲ ನಮ್ಮ ಟಿ ವಿ ದಕ್ಲೆಗಿಲ್ಲ ಈರ್ನೊಂದು ಗಿಫ್ಟ್ ಒಂದು ಈ ಸ್ಟೇಜಿಗೆ ಬರ್ತಾರೆ ನಮ್ಮ ಎದುರು ಪರ್ಫಾರ್ಮ್ ಅನ್ಪುನ ಈರೊಂದು ಪರಿಪೂರ್ಣ ಕಲಾವಿದೆ ಇರು ಕಲಾವಿದೆ ಪರಿಪೂರ್ಣ ಆಯ್ರ ಇಜ್ಜಿ ಸರ್ ಏಪಲ ಆ ಏಪಲ ಕಲ್ತೊಂದು ಉಪ್ಪು ಬಟ್ ಇರ್ ಪಂಡ ಭಾರಿ ಖುಷಿ ಆಯ್ತು ಅವು ಇರ್ನ ಮಲ್ಲಾದಿಗೆ ಇರನ್ನ ಈ ಸ್ಟೇಜ್ ಇರ್ತದ್ದು ಭಾರಿ ಖುಷಿ ಆಂಡ್ ಮಾತೆರ್ಲ ಖುಷಿ ಆಂಡ್ ಎಂಕ್ಲೆಗೆ ಭಾರಿ ಖುಷಿ ಪಂಡ ವಿಜಯನಾಥ್ ಶೆಟ್ನ ಬಗ್ಗೆ ನೆಟ್ಟೇನ ತೆರಿದೇನೆ ಗ್ರಾಮೀಣ ಜನಕ್ಲೆಗೆ ಜಾತ್ ರೀತಿದ ಬೇತೆ ಬೇತೆ ಕ್ಷೇತ್ರಡು ಕ್ರೀಡಾ ಕ್ಷೇತ್ರಡಾಡು ಸಾಂಸ್ಕೃತಿಕ ಕ್ಷೇತ್ರಡಾಡು ಧಾರ್ಮಿಕ ಕ್ಷೇತ್ರಡಾಡು ಅರ್ನವೇನ ಕುಡುಗಿನ ಊರುಗಾರ ಕೊರೊಂದುಲ್ಲೇರು ಈ ಮುಖಾಂತರ ನಮ್ಮ ಇಡೀ ರಾಜ್ಯಡೆ ಆರೋಂಜಿ ತೋಜಿದ್ದಿನಂಚಿನ ನರಮಣಿಗೆ ಸುಮಾರು ವರ್ಷದ ದುಂಬಾರನ ಪರಿಚಯ ಉಂಟು ಬಹುಶಃ ಆರು ನಿರ್ಮಾಣ ಮಾಡ್ತಾನೆ ಈ ವೇದಿಕೆ ಜ್ಞಾನ ಬತ್ತೆ ಬಣ್ಣ ಅವು ಎನ್ನ ಪುಣ್ಯ ಅಂತ ಯಾನು ದಯಪಂಡ ಕಲಾವಿದರು ಯಾರು ಏಪಲ ಪ್ರೋತ್ಸಾಹ ಕೊರ್ಪಿನಾರೆ ಆ ದೃಷ್ಟಿ ಯಾನೆ ಬೈದಿನ ಮಾತ ಕಲಾಭಿಮಾನಿಗೆ ಕಾರ್ಯಕ್ರಮ ಸಂಘಟಕರಿಗೆ ತರೆತಕ್ಕ
ಭಾರಿ ಖುಷಿ ಅಂಡು ಸುಂದರ ಲೈಫ್ಲು ನಿಮಗೆ ನನ್ನೆಲ್ಲ ಈ ಸ್ಟೇಜ್ ಇಡೀರೇನು ತೋಡು ಒಂದು ನಾನು ಆಸೆ ಪಡಿಪೋಯಿ ಯಾನ್ ಮಾತ್ರ ಮಾತ ವೀಕ್ಷಕರು ಆಸೆ ಪಡಿಪೋರು ಭಾರಿ ಶೋಕ್ ಮಂದರ್ ಪರ್ಫಾರ್ಮೆನ್ಸ್ ವಿಷಯ ಅಲ್ಲ ಪಾತೆರಜ್ಜಿ ರಡ್ನೆ ಪಾತೆರಜ್ಜಿ ಗುಡ್ ಪರ್ಫಾರ್ಮೆನ್ಸ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಜಡ್ಜಸ್ ಓಕೆ ಉಂಟಲೆ ಸೊ ಈ ಸರ್ತಿ ನಿಕ್ಕುಲು ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ತರು ಮಾತೆರೆಗ್ಲ ಇಷ್ಟ ಅಂಡ್ ಸೊ ನನ್ನ ದುಂಬುಗು ಬರ್ಪಿನ ಅಂಚಿತ್ನ ಎಗ್ಗೆಲೆಡೆ ನಿಕ್ಕುಲು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರೋಡು ನಿಕ್ಲೆಡ್ ಮಾತೆರೆಗ್ಲ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ಉಪ್ಪುಂಡು ಸೊ ಐಕೋಸ್ಕರ ನಿಕ್ಲೆಗ್ ಆಲ್ ದ ಬೆಸ್ಟ್ ಎಡ್ಡೆ ರೀತಿಡ್ ಪ್ರಾಕ್ಟೀಸ್ ಮಲ್ಪ್ಲೆ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಮಸ್ತ್ ಎಡ್ಡೆ ಉಪ್ಪಡಂದು ಯಾನ್ ನಿಕ್ಲೆಗ್ ಆಲ್ ದ ಬೆಸ್ಟ್ ಅಂತ ಪನ್ನೋದಿಲ್ಲ ಎನಿವೇಸ್ ಥ್ಯಾಂಕ್ ಯು ವೆರಿ ಮಚ್ ಇದೆ ಮುಟ್ಟ ಮತ್ತಿರೋದು ಥ್ಯಾಂಕ್ ಯು